ರಡ್ಡನೇ ಬಾರಿಗೆ ಭಾರತೀಯ ಜನತಾ ಪಾರ್ಟಿನ ಬೆಳ್ತಂಗಡಿದು ವಿಜಯ ಪತಾಕೆನ ಹಾರಿಸಾಯರೆ ಶಕ್ತಿಯ ಏನಚಿನ್ನ ಬೆಳ್ತಂಗಡಿ ತಾಲೂಕದ ಮಾತ ಕಾರ್ಯಕರ್ತರ ಬಂಧುಲ್ ನಕ್ಲೆಗೆ ಹೃತ್ಪೂರ್ವಕವಾಗಿ ಅಭಿನಂದನೆ ಈ ಸಂದರ್ಭ ಪಂಡ್ರೆ ಭಾರಿ ಸಂತೋಷ ಪಡಪೆ. ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನಚಿದ್ನ ಸಿದ್ದರಾಮಯ್ಯ ಓಟು ಕೇಂಡರತ, ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಎಂದು ಬಂದಂಚಿದ್ನ ಕಾಂಗ್ರೆಸ್ಗೆ ಇರು ಓಟು ಕೇಂಡರತ. ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೇನೊಂದುಲ್ಲೇರಿ ಸತ್ಯಣ್ಣ ಇರ್ನಂದು ವಾನಮ್ನದ ಹಿಂದುತ್ವ ಅಂದ್ ಪನ್ಪುನ ಜನಕ್ಕೇನೊಂದುಲ್ಲೇರಿ ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂದ್ ಪನೊಂದು ತಿರ್ಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ಗೆ ಓಟು ಪಾಡೋಡು ಪಂಡದು ಒರಿ ಒರಿಯರ ಗಂಟೆಗಟ್ಟಲೆ ಪಾತೇರಿಯರತ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿನ ತಪ್ಪುದಾದ ಮಹೇಶ್ ಶೆಟ್ರೆ, ನನ್ನ ಹಿಂದೂ ಕಾರ್ಯಕರ್ತರು ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂದ್ ಪನ್ಪನೇನು ಕುಡ್ಲಡುಪುನಂಚಿನ ಪ್ರವೀಣ್ ವಾಲ್ಕೇರ್ ಬತ್ತದು ಬೆಳ್ತಂಗಡಿ ಹಿಂದೂ ಕಾರ್ಯಕರ್ತೆ ಆದ ಪುನಂಚಿನ ಏನನ್ನು ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ಗೆ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲು ಮತಯಾಚನೆ ಮಲ್ದೋಲಿ. ಇನ್ನು ಜನಲಕ್ಕೇನೊಂದುಲ್ಲೇರಿ ಪ್ರವೀಣ್ ವಾಲ್ಕೆರೆ ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪನೇನು ಇನ್ನು ಜನಕ್ಕೇನೊಂದುಲ್ಲೇರು ಮಂದುಲೆ. ಗ್ರಾಮದ ಆರಾಧ್ಯ ದೇವರ ಚಿತ್ನ ಸೋಮನಾಥೇಶ್ವರ ದೇವರನ ಪಾದಕಮಲ ಗಡ್ಡಬೂರೊಂದು 81 ಗ್ರಾಮದ ಮಾತ ದೈವ ದೇವರನ ಆಶೀರ್ವಾದ ನಟ್ಟೊಂದು ವೇದಿಕೆದ ಮಿತ್ ಉಪಸ್ಥಿತರು ಪುನಚಿದ್ನ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸವನಚಿದ್ನ ಭಾರತೀಯ ಜನತಾ ಪಾರ್ಟಿದ ಮಂಡಲದ ಅಧ್ಯಕ್ಷನ ಜಯಂತ್ ಕೋಟೆ ಅಂದ್ರೆ ವೇದಿಕೆದ ಮಿತ್ ನಮಕ್ ಸ್ಫೂರ್ತಿಯಾದ ಈ ಪಾರ್ಟಿನ ಈತ ವರ್ಷ ಭಾರಿ ಪೊರ್ಲುಡು ಕಟ್ಟದ ಬೆಳೆಸಾಯಿನಚಿದ್ನ ಹಿರಿಯರಂಚಿದ್ನ ಪ್ರತಾಪ್ ಸಿಂಹ ನಾಯಕರನ್ನ, ಪ್ರಭಾಕರ್ ಬಂಗೇರ್ರನ್ನ, ಕುಶಲಪ್ಪ ಗೌಡ್ರನ್ನ, ಸುಬ್ರಹ್ಮಣ್ಯ ಕುಮಾರ್ ಅಗರ್ತಿರ್ನ, ಕೊರಗಪ್ಪ ನಾಯಕರ್ನ ಅಂಚಿನ ಮಾತ ಹಿರಿಯರ್ನೆಲ್ಲ ಆಶೀರ್ವಾದನ ಈ ಸಂದರ್ಭಡು ಬೇಡೊಂದು ವೇದಿಕೆದ ಮಿತ್ತು ಉಪಸ್ಥಿತರು ಪುನಚಿನ್ನ ಜಿಲ್ಲೆದ ಕಾರ್ಯದರ್ಶಿ ಅಂಚಿನ ಧನಲಕ್ಷ್ಮಿಕ ಅಂಚನೆ ನಮ್ಮ ಮಂಡಲಗೆ ಪ್ರಭಾರಿಯಾದ ಬತ್ತನಂಚಿನ ಎನ್ನ ಆತ್ಮೀಯರು ಐನಚಿನ್ನ ಯತೀಶಣ್ಣ, ಅಂಚನೆ ಪ್ರಧಾನ ಕಾರ್ಯದರ್ಶಿ ಅಂಚಿನ ಗಣೇಶಣ್ಣ, ಶ್ರೀನಿವಾಸಣ್ಣ, ಎಸ್ ಟಿ ಮೋರ್ಚಾದ ಜಿಲ್ಲಾಧ್ಯಕ್ಷರ ಚೆನ್ನಕೇಶವಣ್ಣ, ಅಭ್ಯರ್ಥಿ ಪ್ರಮುಖರಾದ ಸತತ ಎನ್ನೊಟ್ಟಿಗೆ ಕೆಲಸನ ಮಲ್ತನ ಚಿನ್ನ ಜಯಾನಂದಣ್ಣ, ಎನ್ನ ಮೋಕ್ಯದ ಮೆಗ್ಗೆ ಕಿರುತೆರೆ ನಟ ಎನ್ನ ಚಿನ್ನ ಅನೀಶರೆ, ವೇದಿಕೆದ ಮುಂಭಾಗಡ ಪುನಚಿನ್ನ ಮಾತ ಕಾರ್ಯಕರ್ತ ಬಂಧುಲೆ, ಪತ್ರಿಕಾ ಮಾಧ್ಯಮದ ಬಂಧುಲೆ. ಶುರುಕು ರಡ್ಡನೇ ಬಾರಿಗೆ ಭಾರತೀಯ ಜನತಾ ಪಾರ್ಟಿನ ಬೆಳ್ತಂಗಡಿದು ವಿಜಯ ಪತಾಕೆನ ಹಾರಿಸಾಯರೆ ಶಕ್ತಿಯ ಏನಚಿನ್ನ ಬೆಳ್ತಂಗಡಿ ತಾಲೂಕದ 241 ಬೂತದ 81 ಗ್ರಾಮದ ಮಾತ ಕಾರ್ಯಕರ್ತರ ಬಂಧುಲ್ ನಕ್ಲೆಗೆ ಹೃತ್ಪೂರ್ವಕವಾಗಿ ಅಭಿನಂದನೆ ಈ ಸಂದರ್ಭ ಪಂಡ್ರೆ ಭಾರಿ ಸಂತೋಷ ಪಡಪೆ. ಐದೊಟ್ಟಿಗೆ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದ ಇತಿಹಾಸ ಶುರುಕು ಒಂಜಿ ಚುನಾವಣೆ ಒಂಜಿ ಅಭ್ಯರ್ಥಿಗೆ ಒಂಜಿ ಪಕ್ಷಗೆ 1 ಲಕ್ಷದಲ್ಲ ಜಾಸ್ತಿ ಮತನು ಕೊರೋಲಿ ಎಂದು ಪನ್ಪನಚಿದ್ನ ಇತಿಹಾಸನ ನಿರ್ಮಾಣ ಮಲ್ತನಚಿದ್ನ ಬೆಳ್ತಂಗಡಿ ತಾಲೂಕದ ಮಾತ ಮತದಾರ ನಕ್ಲಿಗೆ ಅಭಿನಂದನೆ ಈ ಸಂದರ್ಭ ಕೊರ್ರೆ ಭಾರಿ ಸಂತೋಷ ಪಡಪೆ. ಕರಿನ 5 ವರ್ಷದ ಕಾಲ ಈ ಕ್ಷೇತ್ರದ ಶಾಸಕಿಯಾದ ಕೆಲಸ ಮಲ್ಪನಚಿದ್ನ ಒಂಜಿ ಯೋಗನ ಒಂಜಿ ಭಾಗ್ಯನ ಪಾರ್ಟಿ ಕಾರ್ಯಕರ್ತರು ಮತದಾರರ ಮೂಲಕ ಒಂದು ಅವಕಾಶನ ಮಲ್ತು ಕೊರಿಯರ. ಅವರಿಗೆ ಪ್ರಾಮಾಣಿಕ ಆದ ಜನಸೇವಕೆ ಆದ ಶ್ರಮಿಕೆ ಆದ ಒಂದು ಕ್ಷೇತ್ರದ ಅಭಿವೃದ್ಧಿದ ದೃಷ್ಟಿಡಿ ಜನಸಾಮಾನ್ಯರನ್ನ ಸುಖ ಕಷ್ಟನ ಸ್ಪಂದನೆ ಮಲ್ಪನಂಚಿನ ರೀತಿಡು ಕಾರ್ಯಕರ್ತರಿಗೆ ಶಕ್ತಿ ಆಪನಂಚಿನ ರೀತಿಡು ಪ್ರಾಮಾಣಿಕ ಆದ ಶಾಸಕ ಆದ ಅನಕ್ಕೆ 5 ವರ್ಷದ ಕಾಲ ಕೆಲಸ ಕಾರ್ಯ ಮಲ್ದೆ. ಪ್ರಾಯಶಃ ಈ ಸರ್ತಿದ ಚುನಾವಣೆದ ಸಂದರ್ಭಡು 81 ಗ್ರಾಮ 241 ಬೂತದ ಕಾರ್ಯಕರ್ತರೆಲ್ಲ ಒಂಜೇ ಮನಸ್ಸಿಡು ಕುಡರ ನಮ್ಮ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರ ಗೆಂದೋಡು ಬೆಳ್ತಂಗಡಿದ ಇತಿಹಾಸದ ಆವಂದಂಚಿನ ಅಭಿವೃದ್ಧಿ ಕೆಲಸಲೇ ಕರಿನ 5 ವರ್ಷದ ಅವಧಿಡು ಈ ಕ್ಷೇತ್ರ ಆತಂಡು ಮತದಾರನ ಕೆಲ ಮನಸ್ಸನ್ನು ಗೆಂದದು ಕುಡರ ವಿಜಯ ಪತಾಕಿನ ಹಾರಿಸೋಡು ಪನ್ಪುನಂಚಿನ ದೃಷ್ಟಿಡ್ ರಾತ್ರಿ ಪಗೆಲೆಂದು ಎನ್ನೆಂದೆ ಎನ್ನ ವೈಯಕ್ತಿಕವಾಯಿನಂಚಿನ ಒವ್ವೇ ಒಂಜಿ ಕೆಲಸಲೇನ ಬದುಕದಿದ್ದು ಈ ಪಾರ್ಟಿಗೋಸ್ಕರ ಬೆಂದು ನಂಚಿನ ಮಾತ ಕಾರ್ಯಕರ್ತರಿಗೆ ಅನು ಕುಡರ ಮನಪೂರಕವಾಗಿ ನಿಂಚಿನ ಅಭಿನಂದನೆ ಅನಿಸನ್ನ ಪಡು ಸಂದವೇ ಬಂದಲೆ. ಮತದಾರನ ಕಳ್ಳು ವಿಶ್ವಾಸ ಹಿಡಿತೇರು. ಈ ಸರ್ತಿ ಕುಡರ ಬೆಳ್ತಂಗಡಿ ಬಿ ಜೆ ಪಿಗೆ ಅಂಕಲ್ ಮತದಾನ ಮಲ್ಪ ಕುಡರ ಬಿ ಜೆ ಪಿನ ಗೆಲ್ಪ ಅಂತ ಪನ್ಪುನಂಚಿನ ವಿಶ್ವಾಸಡು ಈ ಕ್ಷೇತ್ರದ ಮತದಾರರಿದ್ದೀರು. ಆ ಕಾರಣಕ್ಕೋಸ್ಕರನೇ ಮತದಾರನ ಕಲ್ ಒವ್ವೇ ರೀತಿಯ ಮನಸ್ಸಿನ ಬದಲಾವಣೆ ಮಲ್ಪಂದೆ ಕುಡರ ಭಾರತೀಯ ಜನತಾ ಪಾರ್ಟಿನ ಬೆಳ್ತಂಗಡಿ ಗೆಂದಾವನಂಚಿನ ಕೆಲಸನೇ ನಮ್ಮ ಕ್ಷೇತ್ರದ ಆ ಮತದಾರ ದೇವರು ಮಲ್ತೇರನ್ ಪನ್ಪುನೆಲ್ಲ ಅನೇ ಸಂದರ್ಭಡು ಭಾರಿ ಖುಷಿಟ್ಟು ಭಾರಿ ಸಂತೋಷಡಿ ಅನೇ ಸಂದರ್ಭಡು ಪನಿಯರ್ಲೈನ್ ಭಾರಿ ಸಂತೋಷ ಪಡೆಯುವಂದಲ್ಲೇ ಬಂದಲೆ. ಪ್ರಾಯಶಃ ಯಾನೆ ಯಾನ್ ಜಾಸ್ತಿ ಪಾತ್ರೆ ಪೋಪುಜಿ ಆಂಡ ಒಂಜಾತ ರಾಜಕೀಯವೇನಂಚಿನ ವಿಶ್ಲೇಷಣೆನೇ ಯಾನ್ ಈ ವೇದಿಕೆದ ಮೂಲಕ ಮಲ್ತಿಜಿಂದ ಅಂಡ ತಪ್ಪಾವು. ಯಾನು 5 ವರ್ಷದ ಕಾಲ ಮಲ್ತನಚಿನ್ನ ಬೇಲೆ ನಮ್ಮ ಕಾರ್ಯಕರ್ತರು ಮಾತ್ರ ಆತು, ಇಡೀ ರಾಜ್ಯದ ಜನ ಪನೊಂದಿತ್ತೇರು. ಬೆಳ್ತಂಗಡಿಡು ಖಂಡಿತವಾದ್ಲ ಭಾರತೀಯ ಜನತಾ ಪಾರ್ಟಿ ಗೆಂದನು ನಂಗೆ ಮಾತೇರಗ್ಲ ವಿಶ್ವಾಸಲ ಇತ್ತು, ವಿಶ್ವಾಸಲ ಇತ್ತು ನಮ್ಮ ಗೆಂದುವ ಅಂದ. ಪ್ರಾಯಶಃ ನಮ್ಮ ವಿಶ್ವಾಸನೇ ಜನಲ ಸುಳ್ಳು ಮಲ್ತೀಜೇರು, ಕಾರ್ಯಕರ್ತೆಯರೆಲ್ಲ ಸುಳ್ಳು ಮಲ್ತೀಜೇರು. ಗೆಂದವನಚಿತ್ನ ಈ ಉದ್ದೇಶ ಎಂಚಿನೊಂಡ ಆ ಉದ್ದೇಶನ ಈಡೇರಿಸವನಚಿತ ಕೆಲಸನ ಮಲ್ತೇರು. ಅಂಡ ಎಂಕಲ ಪ್ರಾಯ ಒಂಜಿ ನಲ್ಪ ಪ್ರಾಯ ಕುಶಲಪ್ಪಣ್ಣೆ ಪ್ರತಾಪೇರು ಪೂರ ಇಲ್ಲಡೆಗೆ ಪಾರ್ಟಿನ ಕಟ್ಟುನ ದೃಷ್ಟಿಡು ಎಂಕಲ ಇಲ್ಲಡೆಗೆಲ್ಲ ಪ್ರವಾಸಕ್ಕೆ ಬಂದಾಗ ಕುಶಲಪ್ಪಣ್ಣೆ ಏಪಲ ಪನ್ರೆಂಡು ಈ ಎಲ್ಲಿಯ ಬಾರೆ ಬಾರೆ ಅಂತ ಪನಂತೀರಿ. ಆತ ಎಲ್ಲಿಯ ಬ್ರಾಯ ಎಲ್ಲೆಡೆ ಬೂತುಡು ಫೀಲ್ಡ್ಗೆ ಪೋಂದಿತ್ತು ನಂಚಿತ್ನ ಅವ್ರಿಗೆ ಕಾರ್ಯಕರ್ತೆ, ಸಾಮಾನ್ಯ ಕಾರ್ಯಕರ್ತೆ. ಆ ನೀಡ್ದು ಇನಿ ಮುಟ್ಟಲ ಬೆಳ್ತಂಗಡಿದ ರಾಜಕಾರಣನ ಒಂದು ಬೈದನೆ ರಾಜಕಾರಣಡು ಕೆಲಸನ ಪ್ರಾರಂಭ ಮಲ್ತಿಬೇಕು ಒಂದು ಜಾತಿ ಇತಿಹಾಸನ ಓದುದನೆ. ಈ ರೀತಿದ ಚುನಾವಣಾ ಅಪಪ್ರಚಾರದ ನಡುಟ್ಟು ಕಾಂಗ್ರೆಸ್ದ ರಾಜಕಾರಣದ ಚುನಾವಣೆಯನ್ನು ಎದುರಿಸಾಯಿನವು ಈ ಸರ್ತಿ ಸುರು. ದಾಯನ್ನೇ ಈ ವಿಚಾರನ ಪ್ರಸ್ತಾಪ ಮಲ್ಪೆ ಅಂದ ಬಂಡ ಈ ಕ್ಷೇತ್ರಕ್ಕೆ ಸಂಬಂಧ ಪಡಂದಂಚಿತ್ನ ಅವ್ರ ಅಭ್ಯರ್ಥಿನ ಕಾಂಗ್ರೆಸ್ ಮೂಲ ಅಭ್ಯರ್ಥಿ ಮಲ್ತನ ಈ ಕ್ಷೇತ್ರಕ್ಕೆ ಸಂಬಂಧ ಇಜ್ಜಂದಂಚಿತ್ನ ಅಭ್ಯರ್ಥಿ ಈ ಕ್ಷೇತ್ರಕ್ಕೆ ಬಂದಾಗ ನಮ್ಮ ಕಾರ್ಯಕರ್ತರು ಪನೊಂದಿತ್ತೀರು. ಒಂದು ಆಮೋದ ಆದ್ಯ ಅಭ್ಯರ್ಥಿ ಪಿದಾಯದ ಅಭ್ಯರ್ಥಿ ನಮಕದಾಲ ಬಾರಿ ಮಲ್ಲ ಮಂಡೆ ಚಾಪುಜಿ ಅಣ್ಣ ಆಮೋದ ಅಭ್ಯರ್ಥಿ ಪಿದಾಯದ ಬತ್ತಿನ ಅಭ್ಯರ್ಥಿ ಬೆಂಗಳೂರದ ರಾಜಕಾರಣನ ಮೂಲು ಪ್ರಾರಂಭ ಮಲ್ಪೇರೆಂದು ಪನ್ಪನವು ನಂಗೆ ಮಾತೇರಿಗಳ ತೆರೆಯಂದೇ ಬೋದಿತ್ತೇನೆ. ಜಾತಿ ರಾಜಕಾರಣದ ಅಮಲದ ಬೀಜನ ಬಿತ್ತದು ರಾಜಕಾರಣ ಮಲ್ಪೊಲಿ ಎಂದು ಪನ್ಪುನಂಚಿನ ಎಂಚಿನ ಯೋಚನೆ ಇತ್ತಂಡ ಆ ಯೋಚನೆಗೆ ತಿಲಾಂಜಲಿನಿ ನಮ್ಮ ಈ ಕ್ಷೇತ್ರದ ಮತದಾರರ ಕಾರ್ಯಕರ್ತರು ಇನ್ನು ಪಾಟ್ನಚಿಂತ ಕೆಲಸನ ಮಾಡ್ತೇವೆ. ಪ್ರಾಯಶಃ ಓಡೆ ಮುಟ್ಟದ ಅಪಪ್ರಚಾರಲು ಓಡೆ ಮುಟ್ಟದ ರಾಜಕಾರಣ ಅಂತ ಪಂಡಂದಾಂಡ ಯಾನು ಭಾರಿ ಬೇಜಾರಡು ಬನ್ನೊಂದಿಲ್ಲ. ಸತ್ಯಜಿತ್ ಸುರತ್ಕಲ್ ಬತ್ತದು ಇರುವ ದಿನ ಮೂಲ ಬತ್ತದು ಕುಲ್ಲುದು ಇಲ್ಲಿಲ್ಲಡೆ ಪೋದು ಬಿ ಜೆ ಪಿನ ಸೋಪಾವುಡು ಪಂಡಿರತ್ತ ಸತ್ಯಣ್ಣ ಇರು ನಿನಿಲ ಸತ್ಯಣ್ಣ ಎಂದೇ ಪನ್ಪುನು ಇರು ಹಿಂದುತ್ವದ ಕೇಸರಿ ಪಾಡೊಂದು ಹಿಂದುತ್ವ ಅಂದ್ ಪಂಡರು ಯಾನು ಹಿಂದುತ್ವದ ನಾಯಕ ಅಂತ ಪನೊಂದು ಬತ್ತಾರೆ. ಇರ್ ನಮಗೆ ಹರೀಶ್ ಪೂಂಜೆ ಹಿಂದುತ್ವಕ್ಕೆ ದಾದಾನ ಅನ್ಯಾಯ ಮಲ್ತಿತ್ತೆ ಅಂದಾಂಡ ಇರು ಬತ್ತದು ಹರೀಶ್ ಪೂಂಜೆ ಸೋಪ ಇರ ಬತ್ತದ ಕೆಲಸ ಮಲ್ತಾರ ನಾಡೆ ಅನ್ ಒತ್ತೋನ್ವೆ ಯಾನು ಹಿಂದುತ್ವಕ್ಕೆ ದ್ರೋಹ ಮಲ್ತಿತ್ತಂದಾಂಡ ಸತ್ಯಣ್ಣ ಇರು ಬತ್ತದ ಮೂಲು ಹರೀಶ್ ಪೂಂಜನ ಸೋಪ ಇರೋ ಪ್ರಯತ್ನ ಮಲ್ಪುನೇನು ಯಾನು ಒತ್ತೊಂದುವೆ ಯಾನು ಹಿಂದುತ್ವದ ಸಿದ್ಧಾಂತನೇ ಯಾನು ಬಿಡ್ತೆ ಅಂದಾಂಡ ಈರು ಮೂಲು ಬತ್ತದ ಹಿಂದುತ್ವದ ವಿರುದ್ಧ ಕಾಂಗ್ರೆಸ್ ಓಟು ಪಾಡ್ಲೆ ಅಂತ ಪಂಡಂದಾಂಡ ಯಾನು ಎತ್ತೊಂದುವೆ ಸತ್ಯಣ್ಣ ಎರಡೊಂಜಿಕೇನುವೆ 24 ಜನ ಹಿಂದೂ ಕಾರ್ಯಕರ್ತರನ್ನು ಹತ್ಯೆ ಮಲ್ತನ ಚಿತ್ತ ಸಿದ್ದರಾಮಯ್ಯ ಓಟು ಕೇಂಡರತ ಬಜರಂಗದಳನ್ನು ಬ್ಯಾನ್ ಮಲ್ಪ ಎಂದು ಪನ್ನಂಚಿತ್ನ ಕಾಂಗ್ರೆಸ್ಗೆ ಇರು ಓಟು ಕೇಂಡರತ ಇನ್ನು ಬೆಳ್ತಂಗಡಿದ ತಾಲೂಕದ ಜನಕ್ಕೇನೊಂದುಲ್ಲೇರು ಸತ್ಯಣ್ಣ ಇರ್ನಂದು ವಾನಮ್ನದ ಹಿಂದುತ್ವ ಅಂದ ಪನ್ಪುನ ಜನಕ್ಕೇನೊಂದುಲ್ಲೇರು ಜನ ಇನಿ ಜನ ಇನಿ ಎಂಕನೆಕ್ಕೆ ಸತ್ಯಣ್ಣೆ ಉತ್ತರ ಕೊರಡು ಯಾನು ವಾ ಹಿಂದುತ್ವದ ತಪ್ಪು ಮಲ್ತದೆ ಅಂತ ಪನ್ಪನೆಕ್ಕೆ ಇನ್ನು ಸತ್ಯಣ್ಣೆ ಉತ್ತರ ಕೊರಡು. ನನರಿ ನಮ್ಮ ಊರದ ಮಹೇಶ್ ಶೆಟ್ಟಿ ತಿಮರೋಡಿಯರು ಹಿಂದುತ್ವದ ಕೇಸರಿ ಶಾಲು ಪಾಡೊಂದು ಹಿಂದುತ್ವ ಅಂತ ಪನೊಂದು ತಿರ್ಗೊಂದಿತ್ತೀರಿ. ದಿನಕ್ಕೆ 200 ಜನಕ್ಕೆ ಫೋನ್ ಮಲ್ತದೆ, ಅಣ್ಣ ಈ ಸರಿ ತಿನಿಕ್ಲು ಕಾಂಗ್ರೆಸ್ಗೆ ಓಟು ಪಾಡೋಡು ಪಂಡದು ಒರಿ ಒರಿಯರ ಗಂಟೆಗಟ್ಟಲೆ ಪಾತೇರಿಯರತ್ತ ಮಹೇಶ್ ಶೆಟ್ರೆ. ಯಾನು ಹಿಂದುತ್ವ ಗೋಲಾನ್ಲ ದ್ರೋಹ ಮಲ್ತೇನಾ, ಹಿಂದೂ ಸಮಾಜ ಗೋಲಾನ್ಲ ಯಾನು ಅನ್ಯಾಯ ಮಲ್ತೇನಾ? ದಿಡುಪೆದ ನಮ್ಮ ಹಿಂದೂ ಕಾರ್ಯಕರ್ತೆ ಒಂಜಿ ಒಂಜಿ ಅನ್ಯ ಧರ್ಮದ ಮುಸಲ್ಮಾನ ಸಮಾಜದವರಿ ಯುವಕ್ಕೆ ನಮ್ಮ ಯುವತಿನ ಕುಡ್ಲಾಡ್ದ ದೆತೊಂದು ಬತ್ತನಂಚಿತ್ನ ಎರ್ಮಾಯಿ ಫಾಲ್ಸ್ದ ಸಂದರ್ಭಡು ದಿನೇಶಣ್ಣ ಉಲ್ಲರತ್ತ ಮೀಸೆ ದಿನೇಶಣ್ಣ ಆಯನ ಆಯನ ಪೊಲೀಸ್ ತಕಲ್ ದೆತೊಂದು ಬೋದು ಪುತ್ತೂರದ ಸ್ಟೇಷನ್ ರಾತ್ರಿ ಕುಲ್ಲನಾಗ ಬುಲ್ಪುಗು 5 ಗಂಟೆ ಮುಟ್ಟ ಕುಲ್ಲುದು ಆ ಹಿಂದೂ ಕಾರ್ಯಕರ್ತನೆ ನಮ್ಮ ಕಾರ್ಯಕರ್ತನೆ ಯಾನು ಬುಡ್ಪೊಂದು ಬತ್ತನೆ ಎನ್ನ ತಪ್ಪ ಮಹೇಶ್ ಶೆಟ್ರೆ. ಉಪ್ಪಿನಂಗಡಿಡು ಗೋಹತ್ಯದ ಕೆಲಸ ಅನಗ ರಾತ್ರಿ 2 ಗಂಟೆಗೆ ಪೋದು ಆ ಗೋಹತ್ಯದ ಹತ್ಯೆಯನ್ನು ಮಲ್ಪನಂಚಿತ್ನ ವಿರುದ್ಧ ಹೋರಾಟ ಮಲ್ತನಂಚಿತ್ನ ಹಿಂದೂ ಕಾರ್ಯಕರ್ತರೇನು ಯಾನು ಬುಡ್ಪೊಂದು ಬತ್ತನ ತಪ್ಪ ಮಹೇಶ್ ಶೆಟ್ರೆ. ಯಾನು ಮಲ್ತನಂಚಿತ್ನ ತಪ್ಪುದಾದ ಮಹೇಶ್ ಶೆಟ್ರೆ? ನನ್ನ ಹಿಂದೂ ಕಾರ್ಯಕರ್ತರೇ ಇನ್ನು ಹಿಂದೂ ಬೆಳ್ತಂಗಡಿದ ಹಿಂದೂ ಸಮಾಜಕ್ಕೆ ಏನೊಂದುಂಡು ಮಹೇಶ್ ಶೆಟ್ರೆ, ಇರ್ನ ಹಿಂದುತ್ವ ದಾದ ಅಂದು ವಾನಮನೆದ ಹಿಂದುತ್ವ ಅಂತ ಪನ್ಪನೇನು ಇನ್ನು ಹಿಂದೂ ನಮ್ಮ ಸಮಾಜಕ್ಕೆ ಏನೊಂದುಂಡು. ಇನಿ ಕುಡ್ಲಡುಪುನಂಚಿತ್ನ ಪ್ರವೀಣ್ ವಾಲ್ಕೇರ್ ಬತ್ತದು ಬೆಳ್ತಂಗಡಿಡು ಹಿಂದೂ ಕಾರ್ಯಕರ್ತೆ ಆದ ಪುನಚಿತ್ನ ಏನನ್ನು ಸೌಪಾಯರ ಮೂಲು ಪಣೆ ತೊಡೆದು ಕಾಂಗ್ರೆಸ್ಗೆ ಓಟಕ್ಕೇನು ಇರಂದಾಂಡ ಪ್ರವೀಣ್ ವಾಲ್ಕೆರೆ ಯಾನು ಹಿಂದುತ್ವಗ ಮಲ್ತನ ಚಿನ್ನ ದ್ರೋಹ ಹೆಂಚಿನ ಅಂದಾಂಡ್ಲ ಪಂಡಿದು ಎನ್ನ ವಿರುದ್ಧ ನಿಕ್ಕಲು ಮತಯಾಚನೆಯನ್ನು ಮಲ್ದೋಲಿ. ಇನ್ನು ಜನಲಕ್ಕೆ ಏನೊಂದುಲ್ಲೇರು ಪ್ರವೀಣ್ ವಾಲ್ಕೆರೆ, ಈರ್ನೊಂದು ವಾನಮ್ನೆದ ಹಿಂದುತ್ವ ಅಂತ ಪನ್ಪುನೇನು ಇನಿ ಜನಕ್ಕೆ ಏನೊಂದುಲ್ಲೇರು ಮಂದುಲೆ. ಪ್ರಾಯಶಃ ಇನಿ ಇಂಚಿತ್ನ ಒಂಜಿ ಹಿಂದೂ ಸಮಾಜದ ವ್ಯವಸ್ಥೆಡು ಯಾನಿನಿ ಪ್ರಾಮಾಣಿಕ ಆತ್ಮಸಾಕ್ಷಿ ಆದ ಬನ್ಪೆ 2018 ಚುನಾವಣೆ ಇಡ್ಲ ಯಾನ್ ಪಂತನ ಹಿಂದೂ ಸಮಾಜದ ರಕ್ಷಕೆ ಅದು ಹಿಂದೂ ಸಮಾಜಕ್ಕೆ ಶಕ್ತಿ ಆಪನ ಚಿನ್ನ ಕಾರ್ಯಕರ್ತನ ರೂಪದ ಶಾಸಕೆ ಎಂದು ಪಂತೆ ಇನಿಲ ಪನೊಂದುಲ್ಲೆ 2023 ಚುನಾವಣೆ ಗೆಂದದ ಯಾನ್ ಈ ವೇದಿಕೆ ಪನೊಂದುಲ್ಲೆ ಇಡೀ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದ ಮಾತ್ರ ಅತ್ತು ಜಿಲ್ಲೆಡು ರಾಜ್ಯಡು ಓಲು ಭಾರತೀಯ ಜನತಾ ಪಾರ್ಟಿದ ಶಾಸಕರಿಜ್ಜರ ಓಲು ಹಿಂದೂ ಸಮಾಜದ ಕಾರ್ಯಕರ್ತರಿಗೆ ಅನ್ಯಾಯ ಆಪುಂಡ ಅವಳು ಮಾತಲಕ್ಕ ಕಡೆಟ್ಲ ಒರಿ ಹಿಂದೂ ಸಮಾಜದ ಕಾರ್ಯಕರ್ತರೇ ರಕ್ಷಣೆ ಕೊರ್ಪುನ ಚಿಂತ ಶಾಸಕ ಆದ ಕೆಲಸ ಮಲ್ಪೆರ 5 ವರ್ಷ ತಯಾರದುಲ್ಲೆ. ಪ್ರಾಯಶಃ ಯಾನು ಈ ಸಂದರ್ಭಡು ಓಡೆ ಮಟ್ಟದ ಅಪಪ್ರಚಾರಲಿನ ನಮ್ಮ ಕ್ಷೇತ್ರ ಮಲ್ತೊಂದು ಬತ್ತೇರಂದು ಬಂಡ ಗೌಡ ಸಮಾಜದ ವಿರುದ್ಧ ಯಾನು ಪೋತೆ ಅಂದ್ ಬಂಡದ ಒಂಜಿ ಟೀಮನ್ನು ಕಟ್ಟೊಂದು ಬಿದಡಿಯರು. ಟೀಮ್ ಹಿಡಿತನಂಚಿನ 2 ಜನ ಲೀಡರ್ ನಕ್ಲು ಒರಿ ಕಾಂಟ್ರಾಕ್ಟರ್ ನಾಗೇಶ್ ನೆನಪಿಪ್ಪಾಡು ನಿಕ್ಲೆಗೆ ಮಾತ್ರ ಒಂದು ಈ ಸಂದರ್ಭಡಿ ಯಾನು ಉಲ್ಲೇಖ ಮಲ್ಪಡಾಪುನು 50 ಕೋಟಿದ ಬೇಲೆ ಮಲ್ತೊಂದು ಪುನು ಒಂದುವೇ ನಾಗೇಶ್ ಮೂಲು ಎಂಕ್ ಬೇಲೆ ಕೊರ್ಜೇರು ಅಂತ ಬಂತಿನಂದ್ರಲೆ ಅಪ್ಪಣ ಮೆಕ್ಲೆತ್ತ ಬೀರೋದ ಉದ್ದೇಶ ಎಂಚಿನ ನನರಿ ಸುಬ್ರಹ್ಮಣ್ಯರು ನಮ್ಮನೆ ಪಾರ್ಟಿಡು ಪ್ರಧಾನ ಕಾರ್ಯದರ್ಶಿಯಾದ ಅರೆಗೆ ಒಂದು ಎಡ್ಡೆ ಜವಾಬ್ದಾರಿನ ಕೊರದು ಇರು ಕೆಲಸ ಮಲ್ಪಲೆ ಇರು ಇರು ನಾಯಕತ್ವವನ್ನು ಕೊರಲೆ ಎಂದು ಪಂಡಿದ ಸಂಘಟನೆಗೆ ಶಕ್ತಿ ಇದೆಯಾದ ಹಿರಿಯಕಲ ಪಣ್ಣಕ್ಕೋಸ್ಕರ ಕೊರಂಡು CA ಬ್ಯಾಂಕ್ದ ಚುನಾವಣೆಡು ಗೌಡ ಸಮಾಜದ ಪ್ರಸನ್ನ ಗೌಡ್ರಿನ ಅಧ್ಯಕ್ಷ ಮಲ್ತಿನ ಕತ್ತ ಇರು ಭಾರತೀಯ ಜನತಾ ಪಾರ್ಟಿ ಹಿಡಿದು ಪಿದೇ ಪೋದು ಇನ್ನು ಕಾಂಗ್ರೆಸ್ನ ಪರವಾದ ಚುನಾವಣಾ ಪ್ರಚಾರ ತೊಡಗಿಸೋದನ್ನು ಅಪಗಿರೆಗೆ ಜಾತಿ ರಾಜಕಾರಣದ ವ್ಯವಸ್ಥೆ ಇಜ್ಜಾಂಡ. ಈ ರೀತಿದ ಷಡ್ಯಂತ್ರದ ರಾಜಕಾರಣ ಐಡುದಲೆಂಕು ಭಾರಿ ಬೇಜಾರು ಪ್ರತಾಪ್ಜಿ. ಯಾನು ದೇವರಿಂದ ನಂಬುನಂಚಿತ್ನ ಯಾನು ಪ್ರೇರಣೆಯನ್ನು ದತ್ತನಂಚಿತ್ನ ಪೂಜ್ಯ ಕಾವಂದಿರೆಗ್ಲ ಹರೀಶ್ ಪೂಂಜರೆಗ್ಲ ಸರಿ ಇಜ್ಜಿ ಎಂದು ಬಂಡಿದ್ದು ಬೇತೇರ್ಲ ಪಂತುಂದಾಂಡೆ ಇಂಕ್ ದಾಲ ಬೇಜಾರ ನಿನ್ನ ಮೈಸೆಟ್ಟಿ ತಿಮರೋಡಿಯರ್ ಪನ್ಪುನು ಫೋನ್ ಮಲ್ತಿದ್ದು. ಈ ರೀತಿದ ಅಪಪ್ರಚಾರಲೇನು ಮಲ್ತಿದ್ದು ನನ್ನ ಬೇತೆ ಬೇತೆ ಅಪಪ್ರಚಾರಲೇನು ಮಲ್ತನೇಕು ಐಕ್ ಉದಾಹರಣೆ ಹೆಚ್ಚು ನಾನು ಬಂಗೇರು ಪನ್ನಂಚಿತ್ನೇನು ಪಾತೆರೆ ಪೋಂಡಂದಾಂಡ ಏನು 2 ಗಂಟೆ ಪಾತೆರೋಡು ಅವಳು. ಅರ್ನ ಬಗ್ಗೆ ಗೌರವ ಉಂಡು, ಅರ್ನ ಬಗ್ಗೆ ವಿಶ್ವಾಸ ಉಂಡು. ಪ್ರಾಯಶಃ ಈ ರೀತಿದ ಅಪಪ್ರಚಾರಲಿನ ಬೆಳ್ತಂಗಡಿದ ರಾಜಕಾರಣ ಇನಿಮುಟ್ಟ ತೂವಂದೆ ಐನು ಪೂರ ಮೆಟ್ಟದು ಉಂತುದು ಬೆಳ್ತಂಗಡಿದ ತಾಲೂಕದ ಜನ ನಿಷ್ಠೆ ಮಲ್ತೇರತ ನಿಕಲ್ನ ಸುಳ್ಳು, ನಿಕಲ್ನ ಅಪಪ್ರಚಾರ, ನಿಕಲ್ನ ರಾಜಕಾರಣ ನೆಕ್ ಈ ವರ್ಷದ ಚುನಾವಣೆ ಇತಿಶ್ರೀ ಪಾಡುವ ಅಂದು ಪಂಡದು 1 ಲಕ್ಷ ಅಂತರ ಮತನ ಕೊರಪುನ ಮೂಲಕ ಭಾರತೀಯ ಜನತಾ ಪಾರ್ಟಿ ನೀನು ಬೆಳ್ತಂಗಡಿ ಗೆಂದವನ ಮೂಲಕ ಈ ಪೂರ ರಾಜಕಾರಣದ ವ್ಯವಸ್ಥೆಗೆ ಅಂತ್ಯನ ಹಾಡಿನಂಚಿನ ಕೆಲಸನೇ ಈ ಬೆಳ್ತಂಗಡಿ ಕ್ಷೇತ್ರದ ಮಹಾಜನತೆ ಮಲ್ತೀರಿ. ನಿಕ್ಲಿಗೆ ಅನ್ನ ಸಾಷ್ಟಾಂಗ ನಮಸ್ಕಾರನ ಅಭಿನಂದನೆ ನಾನು ಈ ಸಂದರ್ಭ ಪನ್ಪೆ ಬಂದಲೆ. ಒಂಜಿ ವಿಶ್ವಾಸದಿಲೆ 5 ವರ್ಷದ ಕಾಲ ಅಭಿವೃದ್ಧಿದ ರಾಜಕಾರಣ ನಮ್ಮಂತ ನನ್ನ ದುಂಬುಲ ಅಭಿವೃದ್ಧಿದ ದೃಷ್ಟಿಯ ಕೆಲಸ ಕಾರ್ಯನೇ ನಾನು ಖಂಡಿತವಾದಲ್ಲ ಮಲ್ಪೆ. ಕರಿನ 5 ವರ್ಷಲ ಕೈಕಾರ ಪತ್ತದ ಹೋರಾಟಾತ್ಮಕವಾದ ಅಭಿವೃದ್ಧಿದ ಕೆಲಸ ಕಾರ್ಯನೇ ಈ ಕ್ಷೇತ್ರದ ಅಭಿವೃದ್ಧಿದ ದೃಷ್ಟಿಡಿ ಮಲ್ದ. ನನ್ನ ದುಂಬುಲ ಹೋರಾಟಾತ್ಮಕವಾದ ಅಭಿವೃದ್ಧಿದ ಕೆಲಸ ಕಾರ್ಯನ ಮಲ್ಪೆ. ಈ ಕ್ಷೇತ್ರದ ಕಾರ್ಯಕರ್ತರಿಗೆ ವಿಶ್ವಾಸದ ಮೂಲಕ ಪನ್ಪೆ ಕರಿನ 5 ವರ್ಷಡ್ ಏಪ ಬೆಂಗಳೂರದ ಅಭ್ಯರ್ಥಿ ಇಡೇ ಬತ್ತಂಡ ಫೇಸ್ಬುಕ್ದ ರಾಜಕಾರಣವನ್ನು ಶುರು ಮಲ್ತೀರು. ಪ್ರಾಯಶಃ ಕರ್ನಾಟಕ ರಾಜ್ಯದ ಒವ್ವೇ ಒಂದು ವಿಧಾನಸಭಾ ಕ್ಷೇತ್ರಡ್ ಈ ರೀತಿದ ಫೇಕ್ ನಕಲಿ ಫೇಸ್ಬುಕ್ದ ಅಕೌಂಟು ಸುಮಾರು 28 ಅಕೌಂಟ್ ಪುನಂಚಿನ ರಾಜ್ಯದ ಒಂಜೇ ಒಂಜಿ ವಿಧಾನಸಭಾ ಕ್ಷೇತ್ರ ಕಾಂಗ್ರೆಸ್ ಪ್ರೇರಿತ ನಕಲಿ ಫೇಸ್ಬುಕ್ ಪೇಜ್ ಪುನಃ ಬೆಳ್ತಂಗಡಿಡು ಐಟ್ ಎನ್ನ ವಿರುದ್ಧ ಪಾಡ್ರೆ ಶುರು ಮಲ್ತೀರು ಪಾಡಾಡು ತೊಂದರೆಜ್ಜಿ ನಮ್ಮ ವಿರುದ್ಧ ಏರು ಸಮರ್ಥನೆ ಮಲ್ತೊಂದು ಪೋಪೆರ ಅಕ್ಕಲ್ನ ತೇಜವದೆಲ್ಲ ಮಲ್ಪೆರೆ ಬಿದಡಿಯರು ಅಪಗಾಕ್ಲಿಗೆ ಜಾತಿ ತೋದೀಜಿ ಅಪಗಾಕ್ಲಿಗೆ ಒವ್ವೇ ವ್ಯವಸ್ಥೆಯಲ್ಲಿ ತೋಜೀಜಿ. ಅಣ್ಣ ಒಂಜಿನ ವಿಷಯ ನೆನಪುದಿಲಿ ಇಂಚಿನ ಫೇಕ್ ರಾಜಕಾರಣದ ಇಂಚಿನ ನಕಲಿ ಫೇಸ್ಬುಕ್ದ ಮೂಲಕ ನಿಕಲ್ ರಾಜಕಾರಣ ಮಲ್ತ ಮಲ್ಪೆ ಬತ್ತ ನಕಲೇನು ಜನ ಇನಿ ದಿಟ್ಟವಾಯಿನ ಚಿತ್ನ ಉತ್ತರ ಕೊರ್ದು ನಿಖಲ್ ನಕಲಿಲು ನಿಖಲ್ ಬೆಳ್ತಂಗಡಿಗೆ ಸೆಟ್ಟಾಪ್ ನಕಲತ್ತೆ ನಿಖಲ್ ಪಿರ ಮಲ್ಲೇಶ್ವರಮ್ಗೆ ಪೋಡೊಂದು ಪಂಡದ ಮತದಾನದ ಮೂಲಕ ಇನ್ನು ಕಳಪೊಡ್ನ ಚಿಂದ ಕೆಲಸನೇ ಈ ಕ್ಷೇತ್ರದ ಮತದಾರ ಬಂಧುಲು ಮಲ್ತೇರಿ ಈ ಕ್ಷೇತ್ರದ ಮತದಾರ ಬಂಧುಲು ಮಲ್ತೇರಿ. ಅಣ್ಣ ಒಂಜು ವಿಶ್ವಾಸ ಸರಿ ಪನ್ಪೆ ನಿಖಲ್ನ ಈ ನಕಲಿ ಫೇಸ್ಬುಕ್ದ ವ್ಯವಸ್ಥೆಯಲ್ಲಿ ನಕಲಿ ವ್ಯವಸ್ಥೆಯಲ್ಲಿ ಓಡೆ ಮುಟ್ಟ ಮಂಡೈತೆ ಮೊರನಿ ಎಲೆಕ್ಷನ್ ವಿನ್ನಯನ ಹಿಡಿದು ಬುಕ್ಕ ಪ್ರತಾಪೇರೆ ಎನ್ನ ಒಂಜಿ ಪೋಸ್ಟರ್ ಮಲ್ತಿದ್ದು ಸಿದ್ದರಾಮಯ್ಯ ಅವರ ಸರ್ಕಾರದ ಕೊಟ್ಟ ಉಚಿತಗಳನ್ನು ನೀವು ಸ್ವೀಕಾರ ಮಾಡಬೇಡಿ ನನ್ನ ಮರ್ಯಾದೆ ಹೋಗ್ತದೆ ಅಂದು ಮಂಡಿದ್ದು ಐನು ಎನ್ನ ಪುದರಡು ಪಾಡದ ಐನು ಅಕಲು ಸರ್ಕ್ಯುಲೇಟ್ ಮಲ್ಪನು. ಬಟ್ ಎಂಚೆಂಚಿನ ಹಿಂಬದಿಯ ರಾಜಕಾರಣ ಮಲ್ಪೆರೆ ಸಾಧ್ಯ ಉಂಡು. ಪ್ರಾಯಶಃ ನಮ್ಮ ಅಭ್ಯರ್ಥಿನ ಕುಟುಂಬದಕಲಿ ಇನಿ ಮುಟ್ಟ ಚುನಾವಣೆ ಗೆದ್ದು ನಂಚಿತ ಉದಾಹರಣೆ ಜಾಕಲು ಪೂರ back door entry ಚುನಾವಣೆ ನೇರ ಚುನಾವಣೆಯನ್ನು ಎದುರಿಸದೆ ಚುನಾವಣೆ ರಾಜಕಾರಣ ಮಲ್ತ ನಂಚಿನ ವ್ಯವಸ್ಥೆನೇ ಆಯ್ತು. ನಿಕ್ಲೆಗಿಲ್ಲ ಇರೆಗಿಲ್ಲ ಅಣ್ಣ ಮುಲ್ಪದ ನೇರ ರಾಜಕಾರಣ ಮಲ್ಪೆರ ನಾನು 5 ವರ್ಷ ಸಾಧ್ಯ ಇಜ್ಜಿ ಮೂಲ ಎಂಚಿನ ಜನಕ್ಕಲ್ನೊಟ್ಟಿಗೆ ಪುನಂಚಿದ್ನ ಜನಕ್ಕಲ್ನೊಟ್ಟಿಗೇನೆ ಕೆಲಸ ಮಲ್ಪುನಂಚಿದ್ನ ಜನಕ್ಕಲ್ನ ವಿಚಾರನೆ ತೆರೆದು ಜನಕ್ಕಲ್ನ ಸಮಸ್ಯೆಗೆ ಕಷ್ಟ ಸುಖಕ್ಕೆ ಸ್ಪಂದನೆ ಮಲ್ಪುನಂಚಿದ್ನ ಹರೀಶ್ ಪೂಂಜೆ ನಾನು 5 ವರ್ಷದ ಕಾಲಲ ಈ ಕ್ಷೇತ್ರದ ಕ್ಷೇತ್ರ ಶಾಸಕ ನಿಖಲ್ನೊಟ್ಟಿಗೆ ಸೇವೆ ಮಲ್ಪನಂಚಿದ ಕೆಲಸನೇ ಮಲ್ಪೆ ಬನ್ಮಂಜಿನ ಪಾತೆರನ್ನು ಪನೊಂದು ಕುಡರ ನಿಖಲ ವಿನಮ್ರಪೂರ್ವಕವೆನಿಚಿದ್ನ ವಿನಂತಿ ಮಲ್ಪೆ. ಇಂಚಿದ್ನ ವಾ ಮಾತ ರಾಜಕಾರಣ ಉಂಡ ಈ ರಾಜಕಾರಣಕ್ಕೆ 2023 ಚುನಾವಣೆ ಒಂಜಿ ಫುಲ್ ಸ್ಟಾಪ್ ಅನ್ನು ಪಾಡ್ದನ್ನು ಒಂಜಿ ಕಡೆನ ಹಾಡದನ್ನು ನನ್ನ ದುಂಬುದ ಚುನಾವಣೆ ನನ್ನ ದುಂಬುದ ರಾಜಕಾರಣ ಭಾರತೀಯ ಜನತಾ ಪಾರ್ಟಿದ ರಾಜಕಾರಣ ಯಾನ್ ವಿಶ್ವಾಸಪೂರ್ವಕವಾದ ಪನ್ಪೆ ಬರ್ಪಿನ ವರ್ಷ ನಡಪುನಂಚಿದ್ನ ಲೋಕಸಭಾ ಕ್ಷೇತ್ರದ ಚುನಾವಣೆ ನಮ್ಮ ಹೆಂಚಿನ ಆರಾಧ್ಯ ದೇವರೆಂದು ನಮ್ಮ ಪೂಜೆ ಮಲ್ಪನಂಚಿದ್ನ ನರೇಂದ್ರ ಮೋದಿಯರೇನು ಕುಡರ ಪ್ರಚಂಡವಾಯಿನಂಚಿದ್ನ ಬಹುಮತನ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರ ಕೊರ್ಪಾವನ ಮೂಲಕ ಈ ಪೂರ ರಾಜಕಾರಣಕ್ಕೆ ಶಕ್ತಿ ಆಪನಂಚಿದ್ನ ಆ ಪ್ರೇರಣೆ ಆಪನಂಚಿದ್ನ ಕೆಲಸನ ನಮ್ಮ ಮಾತ ಸೇರಿದು ಮಲ್ಪೋಡು ಪನ್ಪನಂಚಿದ್ನ ವಿಚಾರಣೆಯನ್ನು ಈ ಸಂದರ್ಭ ಮಲ್ತು ಪನೊಂದು ಈ ಚುನಾವಣೆದ ಸಂದರ್ಭ ಕೆಲಸ ಮಲ್ತನಂಚಿದ್ನ ಓ ಮತದಾನ ಮಲ್ತನಂಚಿದ್ನ ಮಾತ ಮತದಾರ ಬಂಧುಲೆಗ್ ಮಾತ ಕಾರ್ಯಕರ್ತರ ನಕ್ಲೆಗ್ ಮಾತ ಜನಪ್ರತಿನಿಧಿ ನಕ್ಲೆಗ್ ಪ್ರತ್ಯಕ್ಷ ಮುಖ ಪರೋಕ್ಷವಾದ ನಮ್ಮೊಟ್ಟಿಗೆ ಇತ್ತನ ಮಾತ ಬಂಧುಲೆಗೆ ಯಾನ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ನಮ್ಮ ಚುನಾವಣೆದ ಸಂದರ್ಭಡು ನಮ್ಮ ಶಕ್ತಿಯ ಚಿನ್ನ ಪತ್ರಿಕಾ ಮಾಧ್ಯಮದ ಬಂಧುಲು ದೃಶ್ಯ ಮಾಧ್ಯಮದ ಬಂಧುಲೆಗಿಲ ಹೃತ್ಪೂರ್ವಕವಾದ ಅಭಿನಂದನೆಲ್ಲ ಯಾನ ಈ ಸಂದರ್ಭಡು ಕೊರೊಂದು ಮಾತೆರೆಗಳ ವಂದಿಸದೆ ರಡ್ಡು ಪಾತ್ರೆ ಮುಗಿಸವೆ. ನಿಖಲ್ನೊಟ್ಟಿಗೆ ಕುಡರ 5 ವರ್ಷ ಶ್ರಮಿಕ ಶಾಸಕಿಯಾದ ನಿಖಲ್ನೊಟ್ಟಿಗೆ ನಿರಂತರವಾದ ಪನೊಂದು ರಡ್ಡು ಪಾತ್ರೆ ಮುಗಿಸವೆ. ರಡ್ಡು ಕೈ ದಿರ್ತು ಬನಡು ಭಾರತ್ ಮಾತಾ ಕೀ ಭಾರತ್ ಮಾತಾ ಕೀ ಭಾರತ್ ಮಾತಾ ಕೀ ನರೇಂದ್ರ ಮೋದಿ ಜಿ ಕಿ ನರೇಂದ್ರ ಮೋದಿ ಜಿ ಕಿ ನರೇಂದ್ರ ಮೋದಿ ಜಿ ಕಿ. ನಿಖರ ಸುದ್ದಿ. ಸದಭಿರುಚಿಯ ಕಾರ್ಯಕ್ರಮ. ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್, ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.